जन बर्थडे दा आंड पाप मस्त जन इंक फ्राइडे ने इंक बर्थडे विश मालदार मोर देन 200 कमेंट्स लाइट पाप पूरा अम्मा दे मेरे बारी मूक इडगंती नन्नी ಕಿವಿ ಅದ ಒಂದು ಇನ್ಸ್ಟಾಗ್ರಾಮ್ ಉಂಟಪ್ಪ ಇನ್ಸ್ಟಾಗ್ರಾಮ್ ಯಾನೊಂದು ಗ್ರೀನ್ ಟೀ ದೊಂಜಿ ಆಡ್ ಮಾಡ್ತದಿತ್ತೆ ಇದಕ್ಕೆ ತಾನೇ ಬೆರೆದ ಕೊಡ್ತೀನಿ ಅಷ್ಟು ಬಾಯಿ ಪಾಡ್ದು ತಿಂದೆ ನೇ ಅಜಿ ಪುಗಿ ಮಾತೆಂಚೋಲರು ಸೌಖ್ಯತಾ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಸಂಡೇ ಇಕಳ ಪಂದಿತ್ತದೆ ಮುರಣಿ ಫ್ರೈಡೆ ಬರ್ತದೆ ಯಾನ ಸೆಲೆಬ್ರೇಷನ್ ಮಂತದೆ ಅನ್ ಬರ್ಡೇ ದ ಆಂಡ ಪಾಪ ಮಸ್ತ್ ಜನ ಇಂಕ್ ಫ್ರೈಡೇನೆ ಇಂಕ್ ಬರ್ಡೇ ವಿಶ್ ಮಾಲ್ದಾರ್ ಮೋರ್ ದೆನ್ 200 ಕಮೆಂಟ್ಸ್ ಲೈಟ್ ಪಾಪ ಪೂರೆಲ್ಲ ಮಾಡ್ದೇರು ವಿಶ್ ಮಾಡ್ದೇರು ಬಕ್ಕ ಅಂಚೆನೆ ಒಂಜಿ ಫೇಸ್ಬುಕ್ ಅಂಚೆನೆ ಇನ್ಬಾಕ್ಸ್ ಇರು ಫೇಸ್ಬುಕ್ ಏನ್ ಜಾಸ್ತಿ ಯೂಸ್ ಮಾಡ್ಪು ಜನ ಖಾಲಿ ಎನ್ನೊಂಜಿ ವಿಡಿಯೋ ಎತ್ತು ನಾನು ಐತೆ ಒಂಜಿ ಲಿಂಕ್ ಒಂಜಿ ಟೈಮ್ ಲೈನ್ ಪಾಡು ಟುಕ್ ಅಂದ್ ಬರ್ಪೇನು ಫೇಸ್ಬುಕ್ ಜಾಸ್ತಿ ಯೂಸ್ ಮಾಡ್ಪು ಜಾನ ಇನ್ಸ್ಟಾಗ್ರಾಮ್ ನಾನು ರೀಲ್ಸ್ ಪೂರ ಪಾಡೋನು ಪೇತ ಅಂಚನ್ ಬೈಟ್ ಸ್ಟೋರಿಡ್ ಫೇಸ್ಬುಕ್ ದ ಸ್ಟೋರಿಡ್ ಪಾಡಿನಿ ಯಾರೆಲ್ಲ ನಂಗೆ ವಿಶ್ ಮಾಡಿನಿ ಅವರಿಗೆಲ್ಲ ಥ್ಯಾಂಕ್ಸ್ ಪಣ್ಣದು ಪಣ್ಣ ಆತಿತ್ತು ಎಂಕ್ ಏರಗಂದು ಯಾನ ರಿಪ್ಲೈ ಮಂದು ಒಂಜಿ 2-3 ಜನಕ್ಕೆ ರಿಪ್ಲೈ ಮಂತೆ ಆತುಂಡು ಅಂಚ ಸೊ ಮಸ್ತ್ ಜನ ಇಂಕ ವಿಶ್ ಮಾಡ್ದಾರ ಪೂರೆಲ್ಲ ಉಡಲ್ದು ಇಂಜಿ ಸೊಲ್ಮೆ ಅಂದ್ ಬಂತೀನಿ ಇತ್ತೆ ಕೂಡ ಪಾಪ ಎನ್ನ ಐಡ್ದ ಕೂಡ ಶಾರ್ಟ್ಸ್ ಗೊತ್ತು ಏನ ಕೋಡೆ ರೆಡ್ ದ ಗೌನ್ ಐಟ್ರ ಪೂರ ಮಸ್ತ್ ಜನ ವಿಶ್ ಮಾಡ್ದೇರು ಐಟ್ ಫ್ರೈಡೇದ ಮಂದಿ ನೆಟ್ ಕೂಡ ನೆಟ್ ಶಾರ್ಟ್ಸ್ ಮಂದೇರು ಅಂಚ ವಿಶೋಷ್ ಕೂಡ ಇನ್ನು ಕೂಡ ಕೇಕ್ ಕಟಿಂಗ್ ದ ಸೆರೆಮನಿ ಉಂಡು ನನ್ನ ಕೆಲವರು ಬಂದವರು ಮೇರೆ ಬರ್ಡೇದ ನನ್ನ ಮುಗಿದು ಚಂದ ನನ್ನ ಹಿಂಗ ನೆರಚವ ಮುರಣಿ ಫ್ರೈಡೇ ಆತನದ ಫ್ರೈಡೇ ಮಕ್ಕಳು ಏರ್ಲಿ ಹೆಚ್ಚಾಗ ಬಕ್ಕ ಇಂಕಲ ಉಂಡು ಬಕ್ಕ ಬಯ್ಯದ ಗೊತ್ತು ಸರಿ ಲಾಪುಜಿಂದು ಬಕ್ಕ ಇಂಕ ಎಂಜಿನ ಸೆಲೆಬ್ರೇಷನ್ ಮನ್ಪೋಡಾನ ಇಂಕ ಮಕ್ಕಳು ಪೂರ ಬೋರ್ಡು ಯಾನು ಒತ್ತಿ ಎಂಜಿನ ಅನ್ಪನ್ ಮಾಡದು ಅಂಚ ಬಕ್ಕ ಆನಿ ಒಂಜಿ ಒಂದಿತ್ತನತ ಅಂಚ ಇಂದ ಎನ್ನ ಪಿರೋಡು ಹಿಂಗೆ ಪೋಂದಿಲ್ಲ ಪರತ್ತೊಂದು ಸೊ ಅಂಚ ಅಂಚ ಇನ್ನಿ ಒಂಜಿ ಸಿಂಪಲ್ ಒಂಜಿ ಮಟನ್ ರಸ ಮನ್ಪೇನು ಬಕ್ಕ ಒಂಜಿ ಚಿಕನ್ ಕಬಾಬ್ ಮನ್ಪೇನು ಆತೆ ಯಾವ ಪಣ್ಣದು ಕೋಡ್ಯಾನ್ ಚಿಕನ್ ಚಿಲ್ಲಿ ಮಂತದಿತ್ತೆ ಮಸ್ತ್ ಜನ ಬಂದೊಂದಿತ್ತೇರು ಮ್ಯಾಮ್ ಐತೆ ರೆಸಿಪಿ ಪ್ಲೀಸ್ ಒಂದು ರೆಸಿಪಿ ದಾಲಜಿ ಗೀ ರೋಸ್ಟ್ ಪೌಡರ್ ದಿಕ್ಕೊಂಡು ಓಕೆ ಐಡ್ದಕ್ಕ ಐಕ್ ಕ್ಯಾಶ್ಯೂ ನಟ್ಸ್ ಬಕ್ಕ ಗೀ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ದು ಇಂಚ ಕಲತದು ದೀದು ಬಿಡ್ಪಿನ ಆತೆ ಒಂಜಿ ಹಾಫ್ ಅನ್ ಅವರ್ ಮುಟ್ಟ ಮ್ಯಾರಿನೇಟ್ ಮಂತ ದೀದು ಬಿಡೋಡು ಬಕ್ಕ ಬೇಪನ ಒಂದು ರುಚಿಗೆ ತಕ್ಕಷ್ಟು ಉಪ್ಪು ಪಾಡೋಡು ಬಕ್ಕ ನೆಯ್ಯಿ ಉಂಡತ ಗೀ ಉಂಡದ ಗೀಟು ಕೂಡ ಅಂಚೆನೆ ಒಂಜಿ ಕೆಲದಕ್ಕೂ ನೀರುಳ್ಳಿ ಪೂರ ಕಟ್ ಮಾಡ್ಪೇರು ಆಪ್ಷನ್ ಅಲ್ಲವು ಬಕ್ಕ ಒಂದು ಟೊಮೆಟೊದ ಒಂದು ಪಾಡೋಲಿ ಟೊಮೆಟೊ ಎಲ್ಲಿ ಸ್ಲೈಸ್ ಮಂತ್ ಕಟ್ ಮಂತ್ ಪಾಡೋಲಿ ಅಂಚೆ ಯಾನ್ ಕಾಲಿ ಅಂಚೆನೆ ಪಾಡ್ದು ಬಕ್ಕ ನೀಟೆ ಕೂಡ ಆ ಒಂಜಿ ಮ್ಯಾರಿನೇಟ್ ಮಂತಿನ ಚಿಕನ್ ಉಂಡತ ಅವೇನೆ ಇಂಚ ಬೇರೆ ದೀಪಿನಿ ಸಿಂಪಲ್ ಬಕ್ಕ ಕೊತ್ತಂಬರಿ ಸೊಪ್ಪುನು ಇಂಚ ಉಮ್ಮನ್ಪುನು ಎಡ್ಡ ಟೇಸ್ಟ್ ಆದಿತ್ತು ಕೋಡೆ ಅಂಚ ಸ್ಯಾಟರ್ಡೆ ಅವನಂತೆತ ಐಕಿನಿ ಅನ್ನು ಮಟನ್ ರೆಸಲ್ಲ ಬಕ್ಕ ಒಂಜಿ ಕಬಾಬ್ಲ ಮನ್ಪುನು ಬಕ್ಕ ಆಂಡ ಒಂಜಿ ಪಾಯಸ ಮನ್ಪೆ ಇಂಕ ಪಾಯಸ ಮನ್ಪೆ ಉದಾಸೀನ ಹಾಕ್ನು ಮಂತನಲ್ಲ ಯಾನ ಕಾಲಿ ಮೇರ್ಲ ಮಾತ್ರ ತಿನ್ನೋಡು ಮುರಣಿದ ಲಂಚೇನೆ ಒಂಜಿ 2 ದಿನ ಉರಿದಿನಿ ಫ್ರೀಸ್ ಅಲ್ಲಿ ದೀದಿತ್ಯಾನು ಬಕ್ಕ ಇತ್ತೆ ಕೋಲ್ಡ್ ದ ಫ್ರಿಜ್ ದಿಕ್ಕಿನ ತಿಂಡಲ್ಲ ಬಲ್ಲಿಯತ ಐಕೋಸ್ಕರ ಆಂಡ ಮನ್ಪೇನು ಮುಗುಲು ಪನ್ಪೇರು ಎಡ್ಡ ಹಾಕುಜಿನ ಆಯ್ಕೆ ಸೋನಂತೂ ಸ್ವೀಟ್ ತಿನ್ಪುಜೆ ಪಾಯಸ ಮಂತನಲ್ಲ ವೇಸ್ಟ್ ಅವು ಆಯ್ಕೆ ಆಂಡ ಮನ್ಪೆ ಜಿನ ಇಚ್ಚಿ ಒಂದೊಂಜಿ ನನ್ನೊಂಜಿ ಕೇಕ್ ಒಂಜಿ ಕಟ್ಟಿಂಗ್ ಬಯ್ಯ ಮನ್ಪುನು ಕೇಕ್ ಕಟ್ಟಿಂಗ್ ಇತ್ತೊಂಜಿ ರಪ್ಪೊಂಜಿ ಅಡಿಗೆ ಆದ್ ಬಕ್ಕೊಂಜಿ ತುಕ ಬಕ್ಕೊಂಜಿ ಬಯ್ಯದ ಕೇಕ್ ಕಟ್ಟಿಂಗ್ ಸೆರೆಮನಿ ಇತ್ತೆ ಒಡಿ ಪೋಪಿನ ಗೊತ್ತಿದೆ ಜಾಸ್ತಿ ಲಾಂಗ್ ಮೇರ್ ಬುಡ್ಚಿಂದ ಮನ್ಪೇರು ಬಕ್ಕ ಮನದನಿ ಪೋಡತ ಬ್ಯೂಟಿ ಪೋಡತ ಬಕ್ಕ ಬೆರಿಲ ಬೇನೆ ಹಾಪುನ ಇಂಪು ಜಾಸ್ತಿ ಲಾಂಗ್ ಡ್ರೈವ್ ಅಣ್ಣ ಲಂಚ ಸೊ ತೂಪಿನಿ ಬಯ್ಯದ ಪ್ರೋಗ್ರಾಮ್ ಬಯ್ಯಗೆ ತೂಕ ಬಣ್ಣದು ಬಕ್ಕದ ದ್ಯಾಗ ಟೆನ್ಷನ್ ಅಂದು ಇತ್ತೆದೊಂಜಿ ರಪ್ಪೊಂಜಿ ಅಟಿಲ್ ಮನ್ಪೆ ಆಲ್ರೆಡಿ ಪತ್ರಾಡರ ಹಾಕೊಂಡು ಅಂಚ ತೂಕ ಒಂಜಿ ರಪ್ಪ ಒಂಜಿ ಅಡಿಗೆ ಮನ್ಪೆ ಇಂಕ ನಿಜವಾದ ಮಟನ್ ಇಷ್ಟವ ಮಟನ್ ತರ್ಪಾಯನ ಮೇರಡ ಪಂಡದು ರಂದದು ದ್ಯಾಗ ಗೊತ್ತನ ಮೇರೆ ಮುರಣಿ ಇಂಜಿ ಟಿವಿಡ ನೀವು ಒಂದು ಬರ್ತನದ ನಾಯಿದ ಮಾಸದು ಹೌದು ಇವಾಗ ಮೇರೆ ಕೇಸಿಗೆ ಹಿಂಗೆ ಮೇರ ಇಜ್ಜಿ ಮಾರಿದೆ ಮಟನ್ ಪುರ ನಾಯಿದ ಪುರ ಮಾಸ ಇಂಚಿಗೆ ಬೈಜಿ ಬಕ್ಕ ದಾದನ ಪಂದಾಪಿಜಿ ಐಕ್ ಮೇರೆ ಏಸಿಗೆ ಮನ್ಪೇರು ನಾಯಿದ ಪುರ ಮಾಸ ಪಾಡುವೆ ರೈತ ಪಂಡದು ಇಂಕ ದುಮ್ಮುರ್ದು ಇಂಚಲ್ಲ ಇಂಕ ಮಟನ್ ಪಂಡ ಇಷ್ಟ ಮೇರು ಮುರಂದ ಒಂದು ನಾಯಿದ ಪಾಡು ಪನ್ನಿವಕ್ಕ ಮೇರೆಗೆ ಏಸಿಗೆ ಜಾಸ್ತಿ ಮೇರೆ ನಾನು ಎನ್ನೊಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ಎನ್ನೊಂಜಿ ಏರ್ ಪೂರ ತೂತು ಜರ್ ತೂಲೆ ಅವೊಂಜಿ ಗ್ರೀನ್ ಟೀ ದ ಇತ್ತಂಡು ಅಂಚ ಮೇರು ಬಾರಿ ಮೂಕಿಡ್ಗಂತ
ಏನಿ ಕಿವಿ ಅದ ಒಂದು ಇನ್ಸ್ಟಾಗ್ರಾಮ್ ಉಂಟಂತ ಇನ್ಸ್ಟಾಗ್ರಾಮ್ ಯಾನು ಗ್ರೀನ್ ಟೀದೊಂಜಿ ಆಡ್ ಮಂತದಿತ್ತೆ ಆಂಡ ಅವು ಪರಿಬೇಕವಂತೆ ಎನ್ನ ಬಾಡಿ ಅಂತೆ ಲೈಟ್ ಅದು ಬರೋದು ಪಂಡ ಇಜಿನ ಭುಜು ಮಟ್ಟು ಲಕ್ಕ ಇತ್ತನಕ ಅಂಚ ಅವಂತ ಲೈಟ್ ಆಪುನು ದಯಪಂಡ ನಮ್ಮ ಹೈಯೆಸ್ಟ್ ಆಫ್ಟರ್ ಡೆಲಿವರಿ ಬಕ್ಕ ನಮ್ಮ ಬಂಜಿಡೆ ಜಾಸ್ತಿ ಮಾಸ ಬರ್ತೀನಿ ಅವು ಹಾರ್ಮೋನ್ಸ್ ಅಂಚ ಆಪುನು ನಮ್ಮ ಬಾಡಿ ಸ್ಟ್ರಕ್ಚರ್ ಅಂಚಿನ ಇಪ್ಪುನು ಡೆಲಿವರಿ ಬಕ್ಕ ಪೂರೇನಲ್ಲ ಒಂಥರ ಬೆಲ್ಲಿ ಫ್ಯಾಟ್ ಬರ್ಪುನು ನಮ್ಮ ಹೈಲೈಟ್ ಆಪಿನಿ ಬಂಜಿದೆ ಮಾಸ ಗೊತ್ತಂಡ ಸೊ ಒಂದು ಗ್ರೀನ್ ಟೀ ಬರ್ನ ಒಂತೆ ಎಂಕಿತ ಲೈಟ್ ಫೀಲ್ ಆಗೋದು ಒಂತೆ ಬುದುಮಟ್ಟು ಅಂತೆ ಜತೊಂದು ಬರೋದು ಐಟಿಡಿ ಒಂದು ಮಲ್ಲ ಒಂದು ಎಂಕ ತಿಕ್ಕದನು ಪೇಯ್ಡ್ ಪ್ರಮೋಷನ್ ಮಲ್ಲ ಒಂದು ಪ್ಯಾಕೆಟ್ ತಿಕ್ಕದನು ಐಟ್ ಒಂದು ಕಮ್ಮಿ ಇಲ್ಲ 17 ಉಂಡು ಟೀ ಬ್ಯಾಗ್ಸ್ ಇತ್ತೆ ಅವೇನು ಪರ್ರೆ ಸ್ಟಾರ್ಟ್ ಮಾಡ್ತದೆ ಒಂತೆ ಲೈಟ್ ಫೀಲ್ ಆಗೋದು ನೆಂಕು ಬಕ್ಕ ರಾತ್ರಿ ಎಲ್ಲ ಅಂತೆ ಶೋಕು ನಿದ್ರೆ ಬರ್ತುಂಟು ಬಕ್ಕ ಇಂಕಲಾಪುರ ಫೀಲ್ಡ್ ತೋರನ್ ಎಪ್ಪಡಾಪುನು ದಯಪಂಡ ಸಪರೇಟ್ ನಾನು ಚಂಗು ಮನೆ ಚಿಂಗುಲಕ ಇತ್ತನಲ್ಲ ಬಕ್ಕ ಬುಲ್ಕಾಂದ ನಿಂಗದ ಬಾಡಿ ಜನಕ್ಕಳು ಬಾಡಿ ಹೆವಿ ಪೊಡಂತೆ ಆಂಡ ಇಂಕ ಪಣ ಎನ್ನ ಬಾಡಿ ಇಂಕ್ ಪರ್ಫೆಕ್ಟ್ ಉಂಡು ಎನ್ನ ಬಂಜಿ ಒಂತೆ ಮಾಸ ಉಂಡು ಎಂಕ್ ಬಂಜಿದ ಮಾಸ ಮಾತ್ರ ಬೇರೆ ಜೀವ ಎಂಕ್ ತೋರನೆ ಪೋಡು ಎನ್ನ ಮಗಡ ಪನೊಂದಿಲ್ಲೆ ಮಲ್ಲ ಮಗಡ ನಮ್ಮ ಜಿಮ್ ಪೋಯಿನಿ ಪಂಡ ಸ್ಟಾರ್ಟಿಂಗ್ ಲ ಇಂಕುಲು ದುಂಬುದ ಅಲ್ಪ ಪುನಗಲ ಇಂಕಲು ಫೋನ್ ಇತ್ತ 2 ಜನ ಅಪ್ಪೆ ಮಗೆ 2 ಜನ ಫೋನ್ ಇತ್ತ ಅಪಗ ಬಿಜ್ಜು ಈ 8ನೇ ಕ್ಲಾಸ್ ಇತ್ತಿನ ಅಪಗ ಜಿಮ್ಗ ಯಾವನಿಲ್ಲ ಫೋನ್ ಇತ್ತದ ಅಪಗ ಈ 8ನೇ ಕ್ಲಾಸ್ ಇತ್ತೀನಿ 10th ಇತ್ತೀನಿ ಐಕೆಂಕಲ ಜಿಮ್ದ ಟ್ರೈನರ್ ಅನ್ಪಿನಿ ಎಲ್ಲಿ ಏಜ್ಡ್ ಬಂತನಗೆ ಪಂಡ ಹೈಟ್ ಕುದ್ಯ ಇಂಚಿನ ಕುಲ್ಲುನು ಪನ್ನ ನಿಂತಿ ಹೈಟ್ ಕುಲ್ಲುನುಗೆ ಅಂಚ ಇತ್ತೆ ಕೂಡ ಪೋಡು ಒಂದು ಯಾನು ಏರ್ಪೋರ್ಟ್ ದಿಂಚಿ ಪನ್ನೊಂದಿಲ್ಲ ಮಾರೆ ಇತ್ತೆ ಗಟ್ಟಿ ಮನಸ್ಸೊಂದು ಬಲಿಪೋಡು ಹೆಂಗ್ ಬಾಡಿ ಹೆವಿ ಒಪ್ಪೋಡು ಎನ್ನ ಬಂಜಿ ಜಪ್ಪೋಡು ಆಕೆ ಇದಕ್ಕೆ ತಾರ ಬೆರೆಲ್ಲ ಕೊಡ್ತೀನಿ ಹತ್ತು ಬಾಯಿ ಪಾಡ್ದು ತಿಂದೆ ಅಜಿ ಪುಗಿ ಎನ್ನ ಮಗೆ ಒಂದೆತ್ತಲ್ಲ ಅಡ್ವರ್ಟೈಸ್ ಕೊಡ್ತಲ್ಲ ಕೊಲ್ಲಿ ಅಡ್ವರ್ಟೈಸ್ ದಲತ್ತು ತುಲೆ ಈ ಒಂದು ಮಿಕ್ಸಿಡ್ ಉಂಡತೆ ಒಂದು ತುಲೆ ಯಾ ನಿಂಬೆಡ ಚೂರು ಒಂದು ಮನ್ಪೇರ ಅಂತೀನಿ ನಿಂಬೆ ಎಡ್ಡೆ ಚಾಪ್ ಮಂತದ್ದು ಗುಡಿಯ ತುಲೆ ಹಿಂದೆ ಮಿಕ್ಸಿಡ್ ಎಡ್ಡೆ ಚಾಪ್ ಹಾಕು ಮುಂದೆ ಇಜಿ ನಾನು ದುಮ್ಮು ಪುರ ಇಂಚ ಒಯ್ಪುನ ಎತ್ತಿನತ್ತ ಜೊರುಕು ಎಂಡ ಎತ್ತನಿ ಎಂಡ ಎತ್ತಿದ್ದು ಜೊರಕ್ಕ ಎನ್ನ ಕೈಟೆ ಕಟ್ಟಾದೀನಿ ಅಮ್ಮ ಸರೋಡು ಮನ್ಪೇರ ಕೂಡು ಬಕದ ಒಂದು ಪಪ್ಪಾಗಿ ಬಕಾರ ಹೋಲಿತ್ತಿರ್ಮೆ ದಾದಂಡಿರ ಈ ನಾಡು ಅತ್ತೆ ಈಗ ಏನಾಗ ದಾದಂಡಿರ ಮಸಾಲ ಎಲ್ಲ ಈ ಕೂಡ ಚೌತಿದ ಎಂಚಿನ ಚೌತಿದ ಸಡಗರ ಚೌತಿಗ್ಲ ಅಂಚಿದೆ ಸೇಮ್ ಎಲ್ಲ ಮಾಡಿದ 7 ದಿನ ಮುಟ್ಟ ಅತ್ತಿ ಅವು ಎಷ್ಟು ದಿನ ಮುಟ್ಟ ಒಪ್ಕೊಂಡು 10 ದಿನ ಮುಟ್ಟ ಒಪ್ಕೊಂಡು ಎಂಕುಲು ದಾದ ಗೊತ್ತುಂಡ ನೇರ ಮೈದಾನ ಪೋಲಿತ್ತ ಪ್ರೊಸೆಷನ್ ತುಯರೆ ಈ ಸಲ ಬರ್ಸೈತಿ ನಾನು ಹೋಗ್ತಮೆ ಬರ್ಸೈತಿ ನಾನು ಕೋಡು ನೇರ ಮೈದಾನ ಬರ್ಸಲ್ಲ ಅಪ್ಪ ಮುಕ್ಕುಲ್ ಪುರ ಇಲ್ಲಿ ಅಪ್ಪ ನಮ್ಮ ಗಮ್ಮದ
ಆಣ ಮಕ್ಕಳು ಎಲ್ಲಿಯ ಪುನಗಲ ರಗಳೆ ಕಿರಿಕಿರಿ ಪುರದಾಲ ಹೆಜ್ಜಾಣ ಎಲ್ಲಿಯ ಎಂಕುಲ್ ನೆಹರ್ ಮೈದಾನ ಎಂಚಿನ ಪ್ರೊಸೆಷನ್ ಇದ್ದೇ ಅದಾದನ ಲಾಸ್ಟ್ ಟೈಮ್ ನಮಗೆ ಪೋಯ್ಜ ನಾನು ಲಾಸ್ಟ್ ಟೈಮ್ ಬಸ್ ಎತ್ತಿನಕ್ಕೆ ಎಂಕ್ಲು ಪೋಯ್ಜ ಕಂಡಬಟ್ಟೆ ಕೀರಿ ಕಟ್ಟಿನ ಬಸ್ ಎತ್ತು ಈ ಸಲ ಬಸ್ ಎತ್ತಿನ ಪೋಡು ಬಸ್ ಎತ್ತಿನ ಅಲ್ಪ ಉಂತೆರ್ಲ ರಗಾಳೆನೆ ನೀರುಳ್ಳಿ ಕೊರ್ಬಲೆ ಎಣ್ಣೆ ನೀರುಳ್ಳಿ ಯಾರು ಮುರಡಿ ಗಂದಿನ ಶನಿವಾರ ಸಂತೆದ ನೀರುಳ್ಳಿನದ ಅವ ಇಲ್ಲಿಯ ಬೆಳ್ಳುಳ್ಳಿ ಉಂಟು ಸ್ವಲ್ಪ ನೀರುಳ್ಳಿ ಬೆಳ್ಳುಳ್ಳಿ ನೀರುಳ್ಳಿ ಮುರಣಿ ಶನಿವಾರ ಸಂತದ ನೀರುಳ್ಳಿ ತೆಲಿಯ ಸ್ಪ್ರಿಂಗ್ ಅవి ಕಟ್ ಮಾಡ್ತೀವಿ ನಾವು ಎಡಿಟ್ ತಗೊಂಡ್ತಾರೆ ಪಾಯಸ ಬುಡ್ಚಿಗೆ ಡ್ಯಾಡಿ ಮಕ್ಕಳಿಗೆ ಪಾಯಸ ಬುಡ್ಚಿಗೆ ಖಾಲಿ ಮಟನ್ ರೆಸಲ ಪಕ್ಕ ಕಬಾಬ್ ಅವು ಕ್ಯಾಶ್ಯೂ ನಟ್ಸ್ ಕೂಡ ಎಲ್ಲ ಅವು ಗೀ ರೋಸ್ಟ್ ಎಡ್ಡೆ ಆದಿತ್ತು ನಿಮಗೆ ಮಕ್ಕಳಿಗೆ ಕೋಡೆ ಮಂದಿನ ಜೈಗೆ ಬೋರ್ಡ್ ಹಾಕ್ತೀನಿ ಇಲ್ಲ ನಾವು ಒಂತೆ ದೀಯತೆ ಒಂದು ಅವು ದೀಯೆ ಒಂದು ಚಿಕನ್ ಅಂತೆ ದೀಯೆ ಬೇಪಣ್ಣ ಕೋಡೆದಂತ ಹೊಲಿದಿನ ಇತ್ತು ಅಂಚೆ ಚಿಕನ್ ಗೀ ರೋಸ್ಟ್ ಎಡ್ಡೆ ಹಾಕ್ನು ಖಾರ ಅದು ಮಟನ್ ದರೆ ಸಾಂಡು ನಾನು ಈ ಕಬಾಬ್ ಕೈಪೆ ಎನ್ನ ಮಗೆ ಇತ್ತೆ ಟ್ರಾನ್ಸಿಷನ್ ವಿಡಿಯೋ ಅಂತ ಒಂದಿತ್ತೆನ್ನ ಅಂಚ ಸ್ಟಿಕ್ಕರ್ ದೆತ್ತೇನು ಐಟ್ ದಾದ ಗೊತ್ತನ ಫಸ್ಟ್ ಎನ್ನ ಓಲ್ಡ್ ಡ್ರೆಸ್ ಉಪ್ಪುಂಡು ಐಟ ಕೆಂಚ ಟರ್ನ್ ನನಗ ನ್ಯೂ ಡ್ರೆಸ್ ಇಡು ಯಾನೊಂಜಿ 7 ಸಲ ಒಂಜಿ 10 ಸಲ ರೀಟೆ ಕಾಣಂದು ಯಾನು ಉಂತುನ ಕೊಡದ ಇಂಚ ಟರ್ನ್ ನನಗ ಅವು ಇಂಚ ತಿರ್ಗದು ಇಂಚ ಯಾನ ಅಂಚಿಂಚ ಹಾಪೆ ಅವು ಪಂಡ ಟ್ರೈ ಕೊಡೋದು ಎದುರುಡೆ ದೀದು ಮನ್ಪುನ ಅಂಚಿನ ಬೆ ಲಾಸ್ಟ್ಗೆ ಬಂಡೆ ಮಮ್ಮಿ ಯಾನೀರಗೆ ಎದ್ದು ಮತ್ತದಕ್ಕೆ ಅಂಚೆನೆ ಮನ್ಪುಲೇಂದು 10 ಡೇಕಡ್ ಬಕ್ಕ ಸರಿ ಬರ್ತಂದು ಪಡ ಇಂಚ ಒಂಜೇ ರೌಂಡ್ ಡೌಡು ಆ ಪಕ್ಕ ಅದು ತಿರ್ಗೋಡು ಅವ ನಮ್ಮ ಇಂಚ ರಪ್ಪ ತಿರ್ಗುನ ಕೊಡದ ಕಾರ್ ಇಂಚ ಹಾಪುನ ಹೊರನೆ ಅಂಚ ಇಂಚ ಕಾರ್ ಕ್ರಾಸ್ ಬರ್ತದ ಇಂಚ ತಿರ್ಗುನ ಒಂಜಿ ಆತು 10 ರೀಟೇಕ್ ಆದು ಬಕ್ಕ ಇಂಚ ಲೈಟ್ ಲಾಸ್ಟ್ ಮಂತೇನು ಅಂಚ ಅಟಿಲ್ದ ನಡುಟೆಂಜಿ ಹೋದು ಮಂತದು ಶೂಟಿಂಗ್ ಮಂತ್ ಬರ್ತೀನಿ ಐಕ್ ಅವು ಒಂದು ಈ ವಿಡಿಯೋದ ನೆಕ್ಸ್ಟ್ ಅವು ಬರ್ಪುಣೇನು ಶಾರ್ಟ್ಸ್ ಡ್ರೆಸ್ ದುಂಬೆ ಡ್ರೆಸ್ ದ ಬಾಡನ ನೀವು ಆಲ್ರೆಡಿ ತೂಪರ ಆ ಡ್ರೆಸ್ ಎಂಕುಲು ಕಬಾಬ್ ಕೈಪುನಾಗ ಎಂಕುಲು ತಾರದೆಣ್ಣೆ ನೀವು ಯೂಸ್ ಮಾಡ್ಕೊನು ಸನ್ಫ್ಲವರ್ ಆಯಿಲ್ ಯೂಸ್ ಮಾಡ್ಪುಜ ಅಂಚಾದ ತುಲೆ ನಿಕ್ಲಿಗ ಕೋಕೋನಟ್ ಆಯಿಲ್ 150 ತೋಜುಂಡು ಫ್ಲೇವರ್ ಲೆಡ್ಡೆ ಪುಣ್ ಕೋಕೋನಟ್ ಇಡ್ ಕೈತನ ಎನ್ನ 2-3 ಗೌನ್ ಟೈಪ್ ಉಂಡತ ಅವು ಪೂರ ಅವೇ ಆ್ಯಪ್ ವಿಶ್ ಲಿಸ್ಟ್ ಆ್ಯಪ್ ದೆತ್ತೊಂದಿನಿ ನಾನು ಆನ್ಲೈನ್ ಪರ್ಚೇಸ್ ಮಾಡಿದೀನಿ
ಬಕ್ಕ ಅಮೆಝಾನ್ ಆ್ಯಪ್ ಒಂದು ಎನ್ನ ಮುರಣಿದ ಪರ್ಪಲ್ ಕಲರ್ ದ ಡ್ರೆಸ್ ರೆಡ್ ಕಲರ್ ದ ಡ್ರೆಸ್ ಯೂಟ್ಯೂಬ್ ಶಾರ್ಟ್ಸ್ ಅಲ್ಲಿ ಬರ್ದೈತ ರೆಡ್ ಕಲರ್ ದ ಪಿಂಕ್ ಪ್ಯಾಂಟ್ ಬರ್ತದ ಸೈಡ್ ಬಕ್ಕಲ್ ಬರ್ತದ ಅವು ಪೂರ ಅಮೆಝಾನ್ ದೆತ್ತೋ ನೀನು ಒಂದು ಎಂಕ್ ಮುರಣಿ ಪ್ರಮೋಷನ್ ಇತ್ತು ಟೀ ಬ್ಯಾಗ್ ದ ಸೊ ನೆಟ್ ರಡ್ಡು ಬೈದಂತುಲೆ ಇನ್ಸ್ಟಾಗ್ರಾಮ್ ಪ್ರಮೋಷನ್ ಕೊರ್ದು ಇತ್ತೇನು ಅಂಚ ನೆಟ್ ತುಲೆ ಅಜಿಪತ್ತೇಳು ಅಜಿಪ ಬರ್ಪುಂತುಲೆ ಫುಲ್ ಉಂಡು ಮುಂದಾಲೆ ನೆಟ್ ಅಡ್ವರ್ಟೈಸ್ ದಾಲ್ ಕೊರೊಂದಿಜ್ಜ ವೈಟ್ ಇತ್ತಿನ ಅಡ್ವರ್ಟೈಸ್ ನೆಟ್ ಅಂದಿಕ್ಲೆ ತೂಪ ಒಂದಿಲ್ಲ ತುಲೆ ಹಾಲ್ ಬರೋನು ಒಂದು ಇತ್ತೆ ಪರಿಬೇಕು ಅಂತೆ ಎನ್ನ ಬೆಲ್ಲಿ ಫ್ಯಾಟ್ ಒಂತೆ ಕಮ್ಮಿ ಒಂದು ಬರೋದು ಅಂತೆ ಸಪುರ ಲೈಟ್ ಫೀಲ್ ಅಂತ ಒಂದಿಲ್ಲ ಇನ್ನೇನು ಕೈಟ್ ಪ್ರಮೋಷನ್ ಹಾಕದಿ ತಿಂತಿಲ್ಲ ಇನ್ಸ್ಟಾಗ್ರಾಮ್ ಒಂತೆ ಕೈ ತಂದಿರ್ಲೆ ಯಾಕಂಡ ಒಂತೆ ರಾತ್ರಿ ಎಗ್ದಿಯದ ಅದು ಗೊತ್ತು ಮಟನ್ ರೆಸಪ್ಪುನಾಗ ಎಂಕ ಇಷ್ಟ ಆಗ್ಲಿ ಕಬಾಬು ಜೋಕ್ಲಿಗೆ ಇಷ್ಟ ಕಬಾಬು ಅಂಚ ಒಂತೆ ಕೈತೆ ಅನಿತ್ತೆ ರಾತ್ರಿಗೆ ಆಗಿ ಇತ್ತ ತುಲೆ ಪಿದೆ ಒಂದು ಕೇಕ್ ಕಟಿಂಗ್ ಬರಾದು ಪಿದೆ ತಿರ್ಗಿರ ಪೋಯಿನ ತುಲೆ ಅಲ್ಲಿ ಬರ್ಸ ಬಕ್ಕ ನಮ್ಮ ಪೂರ ಪ್ಲಾನ್ ಪೂರ ಚೌಪಾಟ ಆಗ್ತದೆ ಆಂಡು ನನ್ನ ನಿಕ್ಲಿ ನಾನು ಮಟನ್ ರೆಸ ಹೆಂಚಾತ ನಮ್ಮ ತುಪ್ಪನು ಬಕ್ಕ ನನಗೆ ಕಬಾಬ್ ಲಾಂಡು ನನ್ನ ಒಂಜಿ ಮನಸ್ಸಾದ ನನ್ನ ಬೈಯ ಒಂಜಿ ಕೇಕ್ ಕಟಿಂಗ್ ನಾನು ತೂಡ ಆಂಡ ಐಡಿಯಲ್ ಮಿನಿ ಕೋಡು ಇದು ನನ್ನ ಹುಡುಗನ ಕೋಡು ಅಂತೂ ಇಂತೀನಿ ಬೈಯ ತಿರ್ಗೆರ ಕೋಡು ಬೈಯ ಇಲ್ಲಿ ನನ್ನ ಮಟನ್ ರೆಸ ರೆಡಿ ಆತಂತಲೇ ಸೂಪರ್ ಆತನು ಸೂಪರ್ ಕಬಾಬ್ಲ ರೆಡಿ ಆತಂದು ತಟ್ಟಿ ಇಲ್ಲದಿಂಡು ಇತ್ತೆ ಒಂತೆ ಕೊಡ್ತು ಹೆಂಗ್ ಒನಸ್ ಅಂತ ಅದೇ ಬಡಾಪ್ನ ದಿ ಅದ ಬಡಾಪ್ನ ಗಂಟೆ ಬರ್ತಿ ರಡ್ಡೆ ಕಾಲು ಉಂಕದ ಒಟ್ಟಿ ಉಂಟ ನಿಜವಾದ ಫ್ರೈಡೇ ಎತ್ತೀನಿ ಬರ್ಡೇ ಅಂಡ್ ಅವು ಎಂಕ್ಲು ಪೋಸ್ಟ್ಪೋನ್ ಮಂತ ಪಂತ ಆಲ್ರೆಡಿ ರೀಸನ್ ಸೊ ಇನಿ ಸಂಡೇ ಸೆಲೆಬ್ರೇಷನ್ ಮಂತಂದಿಲ್ಲ ಫ್ಯಾಮಿಲಿ ಒಟ್ಟಿಕೊಂಡು ಸೊ ಆಂಕರಿಂಗ್ ಇನಿ ಎನ್ನ ಗಂಡನಿಗಿನ ಮಲ್ಲ ನಮಗೆ ಬಂದ್ಕೊಡು ಅಂಡ ಈ ಅದು ಫಾರ್ ಕೇಮ್ ಜೇಕ್ ಸೂಟ್ ಆಗ್ತದೆ ಯೂಟ್ಯೂಬ್ ಹಲೋ ಇನ್ನ ವಾಯ್ಸ್ ಕರೆಕ್ಟ್ ಇತ್ತೆ ಇತ್ತೆ ಕೇಕ್ ಕಟಿಂಗ್ ದ ಸೆರೆಮನಿ
ಕೊರಿಯ ಸೋನುಲ ಕೊರಿಯ ಓಕೆ ಯಾನ್ ಮುರಣಿ ಬಂದಿತ್ತೆ ಎನ್ನ ಬರ್ಡೇ ಸಿಂಪಲ್ ಅದು ಸೆಲೆಬ್ರೇಟ್ ಮಾಡ್ಕೊಂಡು ದಯಪಣ್ಣ ಎನ್ನ ಜೋಕು ನನ್ನ ಸಿಂಪಲ್ ಅದು ಸೆಲೆಬ್ರೇಷನ್ ಮಾಡ್ತೀನಿ ಸೊ ಎನ್ನೆಲ್ಲ ಸಿಂಪಲ್ ಅದು ಸೆಲೆಬ್ರೇಷನ್ ಮಾಡ್ತೀನಿ ಇತ್ತೆಂಗಳು ಒಂದು ಕೇಕ್ ಕಟಿಂಗ್ ಅದು ಇತ್ತೆಂಗಳು ಐಡಿಯಲ್ ಗೊಂಜಿ ಪೋಂದಿಲ್ಲ ಬೀಚಿಗೆ ಪೋಪಿನ ಕಾರ್ಯಕ್ರಮ ಇತ್ತು ಅಣ್ಣ ಬರ್ಸ ಬಣ್ಣದ ಬೀಚಿಗೆ ಪೈರಾಪಿಲ್ಲ ಬಕ್ಕ ರೈನಿ ಸೀಸನ್ ಬೀಚಿಗೆಲ್ಲ ಪೋಪುದಿರತ್ತ ಅಂಚ ಸೊ ಐಡಿಯಲ್ ಗೊಂಜಿ ಪೋದು ಅಲ್ಪ ಸ್ನಾಕ್ಸ್ ಒಪ್ಪುಂಡು ಅಂಚ ಬೋಡಿತಿನ ತಿನ್ನೋನು ಇವಾಗ ಕೊಂಚ ಎನ್ನ ಫೇವ್ರೆಟ್ ಪಂಡ ಐಸ್ ಕ್ರೀಮೇ ಅಂಚೆನೆ ಒಂದೊಂದು ಡ್ರೆಸ್ ಎಂಚೊಂಡೊಂದು ಪಲ್ನೆ ಕಮೆಂಟ್ಸ್ ಈ ಡ್ರೆಸ್ ಎನ್ನ ಹಸ್ಬೆಂಡ್ ಗಿಫ್ಟ್ ಅಂಚ ಬಕ್ಕೊಂಜಿ ಗಿಫ್ಟ್ ದಾದಂದು ಬಂದಾಗ ಈ ತಿಂಗಳ್ದ ಈತೆ ರನ್ನಿಂಗ್ ದ ಎಲ್ಲ ಬರ್ಪಿನ ಸ್ಯಾಲ್ರಿ ಫುಲ್ಲು ಎಂಕೆ ಕೊರೋಂದುಲ್ಲಿರು ಅವೇ ಎಂಕ್ ಗಿಫ್ಟ್ ಬಕ್ಕ ನಿಕ್ಲೆ ಗೊತ್ತೇ ಉಂಡು ಕಾಸು ನಾನು ಲಾಯಲ್ಟಿ ಮನ್ ಪೂಜೆ ಪಣ್ಣದು ಆ ಕಾಸು ನಾನು ವೈಕ್ ಇನ್ವೆಸ್ಟ್ ಮನ್ ಪಣ್ಣದಿಲ್ಲ ನಿಕ್ಲೆ ಗೊತ್ತುಂಡು ಮಸ್ತ್ ಜನಕ್ಕೆ ಎನಾರ್ದು ಇನ್ಸ್ಪಿರೇಷನ್ ಅಂತ ಪನ್ಪೇರು ಎನಾರ್ದು ನಿಕುಲ್ಲ ಸೇವಿಂಗ್ಸ್ ಬಂತೊಂದಿಲ್ಲ ಅದು ಮಸ್ತ್ ಜನ ಪನ್ಪೇರು ಸೊ ಆ ಒಂದು ಕಾಸು ಆರ್ ಕೊರ್ಪಿನ ಎಲ್ಲ ಈ ಮಂತದ ಸ್ಯಾಲ್ರಿ ಗಿಫ್ಟ್ ಅದೇ ಎಂಕ್ ಕೊರೊಂದಿಲ್ಲ ಆ ಸ್ಯಾಲ್ರಿದ ಕಾಸು ನಾನು ವೈಕ್ ಇನ್ವೆಸ್ಟ್ ಮನ್ ಪಣ್ಣದಿಲ್ಲ ಎನ್ ಬಕ್ಕ ಪನ್ಪೇನು ಓಕೆ ಸೊ ಈತೆ ಕೇಕ್ ಕಟಿಂಗ್ ಸೆರೆಮನಿ ಅಂಡತ ನನ್ನ ಇಂಕ್ಲೋಜಿ ರಪ್ಪೋಜಿ ಐಡಿಯಲ್ ಗೋಪ ಮೊಕ್ಕಲು ಬಂದಿದ್ದ ಆದಾಗ ಮೊಕ್ಕಲ ಸ್ವರ ಕೇನುಜಿಗೆ ಬಕ್ಕ ಎನ್ನ ಎಲ್ಲಿ ತಿಂಚಲ ಸ್ವರ ಮಲ್ಲ ಆದಾದು ಎಂಕ್ ಮೈಕದಿ ಹೊಡೆದಿಜ್ಜಿ ಹೆಚ್ಚಿನಗಳು ಅನ್ಪೇರು ಅಕ್ಕ ಇದು ಮೈಕದಿ ಇಲ್ಲ ಪಣ್ಣ ಹೊರನ್ನ ಫ್ಯಾನ್ ದ ನಾಯ್ಸ್ ಬರೋದು ಉಪ್ಪುಂಡು ಅದಕ್ಕೋಸ್ಕರ ಅಣ್ಣ ಎಂಕ್ ಸ್ಪೀಕರ್ ದಿ ಹೊಡೆದಿಜ್ಜಿ ಅನ್ನ ದೊಂಡೆನೆ ಮಲ್ಲುಂಡು ಅಣ್ಣ ಮೊಕ್ಕಲ ಪುರ ಎಲ್ಲಿಯ ವಾಯ್ಸ್ ಅಂಚ ಯಾನಿತ್ತೆ ಸ್ಪೀಕರ್ ಉಂಡದ ಮೈಕ್ ಅದ ಮೈಕ್ ಅಂದ್ ಮೈಕ್ ದೆತೊಂದುಲ್ಲ ಯಾನಿತ್ತೆ ಆನ್ಲೈನ್ ಪರ್ಚೇಸ್ ಮಾಡ್ಕೊಡು ಮೈಕ್ ದಯಾಗನ್ ಪನ್ನಗ ದಾದ ಗೊತ್ತು ನಾ ಪಿದೆ ಔಟ್ ಸೈಡ್ ಲ ಇಂಕ ಕಾಲ್ ಬತ್ತ ನಾನು ಅರಬೈದು ಇದೇ ಪಾತಿರದ ಅಭ್ಯಾಸ ಹೆಂಗ್ ಪಣ್ಣ ನೆಟ್ ಪಾತಿ ಬರ್ತಿರ್ದು ಅದಕ್ಕೋಸ್ಕರ ಓಕೆ ಇತ್ತು ಬಾರಿ ಶೋಕದೊಂಜಿ ಸೆಲೆಬ್ರೇಷನ್ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಈ ಮಂತದೊಂಜಿ ಸ್ಯಾಲ್ರಿಗೆ ಅಂಚೆನೊಂಜಿ ಇಂಚ ಬ್ಯೂಟಿಫುಲ್ ಡ್ರೆಸ್ಗೆ ಸೊ ನೆತ್ತ ಒಂಜಿ ಈ ಡ್ರೆಸ್ ದ ಟ್ರಾನ್ಸಿಷನ್ ಒಂಜಿ ಶಾರ್ಟ್ಸ್ ಎಲ್ಲ ಬರೋದು ಶಾರ್ಟ್ಸ್ ಎಲ್ಲ ತೂಲೆ ನಿಕುಲು ಓಕೆ ಹೆಂಗ್ ಮಸ್ತ್ ಇಷ್ಟ ಅಂಡ್ ಮೊಕ್ಕಲ ರಡ್ಡಿಗೆ ಅಂತಲ್ಲ ಒಂದು ಬ್ಯಾಗ್ ಎನ್ನ ಮಾಡಿಗೆ ಮೊಕ್ಕ ದಾದ ಗೊತ್ತನ ಮೊಕ್ಕಲ ಮೆರ್ನ ಹಸ್ಬೆಂಡ್ ಬಕ್ಕ ಎನ್ನ ರಡ್ಡು ಜೋಕಲ್ನ ಸೆಲೆಕ್ಷನ್ ಈ ಡ್ರೆಸ್ ಸಿಂಪಲ್ ಅದ ಮಸ್ತ್ ಶೋಕೊಂಡು ಇತ್ತೆ ಫುಲ್ ನೆತ್ತ ನಡತೊಂದು ಬರ್ಪಿನ ಒಂಜಿ ಸೀನ್ ಉಂಡು ತೂಲೆ ಓಕೆ ಎಂಕುಲ ನಾ ಐಡಿಯಲ್ಗೆ ಪೊಪ್ಪ ತೂಲೆ ಎಂಕುಲ ಐಡಿಯಲ್ ಬೈದ ಮುಲ್ಪ ಸಿಗ್ನಲ್ ದಲ್ಲಿ ಕೊಂಚ ಐಡಿಯಲ್ ಉಂಡ ವಿಜಲ್ಪುರ ಚಂಡಿ ಫುಲ್ ಇಡೆ ಬನ್ನಾಗ ಬರಬರ ಬರ್ಸ ಮಾರೆ ಫುಲ್ ಚಂಡಿ ಬಕ್ಕ ಅದಾದ ಗೊತ್ತು ಎಂಕುಲ ಅವೇ ಬನ್ನಾಗ ರೇನ್ ಕೋಟ್ಲ ಕನೇರ ನೆನಪ ಇಜ್ಜಿ ಅರ್ಧ ಮುಲ್ಪ ಸಿಗ್ನಲ್ ದಲ್ಪ ಬನ್ನಾಗ ಫುಲ್ಲು ದರ್ರ ಅನ್ನೋದು ರೀ ನಂಚೆ ಫುಲ್ಲು ಚಂಡಿ ಆತಲು ಬಕ್ಕ ಅಲ್ಪ ಕುಡಂಜಿ ಉಂಡತ ನಮ್ಮ ಟರ್ನಿಂಗ್ ದಲ್ಪ ಉಲ್ಲಾಯಿ ಅಲ್ಪ ಫುಲ್ಲು ರಶ್ ಉಂಡು ಅಂಚ ಒಂದು ಅಕ್ಕಲನೆ ಐಡಿಯಲ್ ಸಿಗ್ನಲ್ ದಲ್ಪ ಒಂಜಿ ಉಂಡತ ಅಡಿಗೆ ಬೈದ ಆರ್ಡರ್ ಮಂತ ಒಂಜಿ ಗೋಬಿ ಮಂಚೂರಿ ಬಕ್ಕ ಒಂಜಿ ಇಂಚಿನ ಗೊತ್ತನ ಒಂದು ಫ್ರೆಂಚ್ ಫ್ರೈಸ್ ಇಮ್ಯಾಗ ಬಕ್ಕ ಒಂಜಿ ಕುಡೊಂಜಿ ಎಂಕೊಂಜಿ ಗಡ್ಬಡ್ ಸ್ಪೆಷಲ್ ಇಮ್ಯಾಗ ಟ್ರಾಪಿಕಲ್ ದಮಾಕ್ ಹಾಗೆ ಪಲ ಆಸ್ ಯೂಶುವಲ್ ಕೇಕ್ ಸ್ಯಾಂಡ್ವಿಚ್ಗೆ ಎಲ್ಲಿಯಾಗಿ ಸೋನುಗು ಗೋಬಿ ಮಂಚೂರಿ ಬರ್ತದೆ ఎప్పుడండి గోబీ మంచూరి గోబీ మంచూరి ఎట్టండి మేము చలి చలి గడ్డాం కదా మీరు చూస్తుందా కట్లెట్ కూడా ఇప్పుడు అడిగి పోడు జ్యూస్ కూడా ఇచ్చేనే పంది బరోడా సరియా
ಬೆನ ಏಪಲ್ ಒಂಜಿ ಟೇಸ್ಟ್ ಒಂಜಿ ಚೂರು ಟೇಸ್ಟ್ ಬೇತೆ ಎಲ್ಲ ಸೂಪರ್ ಯಾನಿತ್ತೆ ಅಂತ ಟೇಸ್ಟ್ ಚೇಂಜ್ ಮಾಡ್ತದೆ ಐಡಿಯಲ್ ಸ್ಪೆಷಲ್ ചെറിയ ആയിട്ട് വെക്കണം മെനുത്തുള്ളത് ಮಕ್ಕಳು ಎಂತ ತರ್ಪದೆ ಮಕ್ಕಳು ಇಟ್ಟಿನೋದು ಬಂಜಿ ಗಟ್ಟಿಯಂಡು ತಿಂದೆ ಬಕ್ಕ ಚಳಿಲ ಅವನುಂದೆ ಪನ್ನ ಫುಲ್ ಚಂಡಿ ಅದೇ ಬೈದಿನಂತ ಗಾಡಿ ಬನ್ನಗ ಏನು ಪನಗುಡ್ಲೆ ಮೇರೆಡ ಒಂದು ಎಂಕ ಬಂಜಿ ಗಟ್ಟಿಯಂಡು ನಾನು ಇಲ್ಲಾಡ್ಬೋದು ಮನಸ್ಸು ಮಾಡ್ತಿದ್ದೆ ಪನ್ನ ಇಷ್ಟದ ಕಜಿಪತ್ತ ಮಟನ್ ಸಾರು ಕೂಡ ಬಂಡೆನು ಮಟನ್ ಪೀಸ್ ತಿನ್ಪೆ ಮನಸ್ಸು ಮಾಡ್ತಿದ್ದೆ ಐದು ಮೇರೆ ರೈಸ್ ಅಂತ ದೇತೋನು ಬಕ್ಕೊಂದು ಕಬಾಬ್ ದೇತೋನು ಬಕ್ಕ ಕಂಪ್ಲೀಟ್ ಅಪ್ನ ತಾನು ನೂಲಾತು ರಶ್ ಇದ್ವಿ ಅವಳು ರಶ್ಶು ಎప్పుడు ಅಣ್ಣ ಈ ಚಳಿ ಕುಣ್ಣತ್ತ ಚಂಡಿಲ ಅದು ಏಸಿಲ ಇತ್ತು ಹಾಕೋನು ಚಳಿ ಅವನು ಆಂಡು ಬಂಜಿ ಒಂಜಿ ಪುಲ್ಪೆ ನಾನು ಗಟ್ಟಿ ಆಂಡು ನನ್ನ ಇಲ್ಲ ಬಿದಾಡುನು ಹೊರ ಬರ್ಸ ಬರ್ತದೆ ಫುಲ್ಲು ಚಂಡಿ ಆಂಡು ಮುಗಿನದ ಬರ್ಸ ಒಂಚಿ ಈ ಚಂಡಿ ಆಯ್ತು ಮಾರೆ ನೆಂಚದೆಕ್ಕೊಮ್ಮೆ ಇಡೀ ಆನಂದ ಐಸ್ ಎನ್ನ ಪೊತ್ತದ ಇತ್ತಿನ ಬೊಲ್ಪುಣ್ಣದ ಕಡದ ಬರ್ಡೇದ ಟೇಬಲ್ ಅಂಚೆನೆ ಪೊತ್ತೋದು ಅಂಚೆನೆ ಅವು ತೆಕ್ಕರಲ್ಲಿ ಪೊತ್ತದಿನ ಐತಾತಿಗೆ ತಿಕ್ಕೊಡು ಈ ಕಡೆ ಬರ್ಡೇಗೆ ಪೊತ್ತದ ಇದು ಕೂದಿತ್ತದ ಅಂಚ ಬರ್ಸಗೊಂಡಕ ಚಳಿ ಚಳಿ ಅದು ಉಲ್ಲ ಇಡ್ಬೇಕ ಏಸಿ ಇಡ್ಬೇಕಲ್ಲ ಜೋರು ಚಳಿ ಅಂಡು ಬಕ್ಕ ತಿನ್ನೆಂಚಲ ಬತ್ತ ಅಂಚ ಬಾರಿ ಖುಷಿ ಅಂಡು ಇನಿ ಎಂಕಲ ಆ್ಯಂಕರಿಂಗ್ ಚೂರ್ಲ ಮೇರ್ ಮಲ್ದಿಜರೆ ಎನ್ನ ಕಂಡ್ರೆ ಓ ಪತಿದೇವ್ರೆ ಒಂದು ಚೂರಾದ್ರೂ ಮಾತನಾಡಿ ಅರೆ ಕೊಂಚ ಕಾಲ್ ಬರ್ತನ ಪೋಯಿರು ಓಕೆ ಫ್ರೆಂಡ್ಸ್ ಮಸ್ತ್ ಖುಷಿ ಅಂಡು ಸಿಂಪಲ್ ಅದು ಖುಷಿ ಅಂಡು ಎಂಕ್ ಮನಸ್ಸು ನೆಮ್ಮದಿ ಅಂಡು ಯಾಕಂದ್ರೆ ಬಂದಾಗ ಎಲ್ಲಿಯ ಖುಷಿ ಇಟ್ಟಿಲ್ಲ ಮಸ್ತ್ ಖುಷಿ ತಿಕ್ಕಿಡಿಗೆ ಹೆಣ್ಣು ಬಂತದಲ್ಲೇ ಸೊ ಮಸ್ತ್ ಜನತ ವಿಶ್ ಬೈದ್ರು ಮುರಾಣಿ ಹಿಡ್ದಿಂಚಿ ಬರೊಂದೇ ಉಂಡು ಎಂಕ್ ವಿಶ್ ಅಂಚ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತಲಿ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚಿನ ನಿಕ್ಲ ಮಾತೇರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.